ಹಾಯ್ ಫ್ರೆಂಡ್ಸ್, ಎಂಚೊಲಾರ್ ಮಾತೆರ್ಲ? ನಿಕುಲು ತೂವೊಂದುಲ್ಲರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಎಂಕ್ ಇಲ್ಲಡ್ ಪಿದಾಡ್ನಗ ವೀಡಿಯೋ ಮನ್ಪರೆ ಮರತುಂಡು. ಅಂಚ ಯಾನ್ ಇಲ್ಲಡೆ ಬತ್ತಿನ ತಕ್ಕ ವೀಡಿಯೋ ಅಂತೊಂದುಲ್ಲೆ. ಭಯಂಕರ ಬರ್ಸ. ಏನ್ ಇಲ್ಲಡೆ ಪಿದಡ್ನೇ ಪಿದಡ್ನೇ ಆಯ್ದೊಕ್ಕ ಭಯಂಕರ ಬರ್ಸನೇ ಬರ್ಸ. ಇಲ್ಲಡೆ ಎಕಡೆ ಏತದೆ ಮಾಮಿ ನಲ್ಪ ಚಪಾತಿಲ ತೂರಿರ ಏನು ಬಾಗಿಲ ತೂರಿ ಬತ್ತು ನಲ್ಪ ವೀಡಿಯೋ ಅಂತರ ಮರತ್ತು. ಇತ್ತೆ ಈ ಅಂಗಡಿ ಬತ್ತು ವಿದ್ಯೆ. ಮಿಕ್ಸರ್ ಚಾಯ ಚಾಯ ಕರ್ಪುಜಿ ಅನ್ನಲ್ಲ ಮಂತ್ ಕೊರ್ನೇನು ಗೋಡ್ತಿ ಕುರ್ಬಾನಿ. ಬರ್ಸ ಒಂದುಂಡು ಜೋರು ಬರ್ಸ. ಬತ್ತನೇಕೆ ಮಾಮಿನ ಛಾಯ ಬೆಚ್ಚ ಬೆಚ್ಚ. ಜೋರು ಬರ್ಸ ಫ್ರೆಂಡ್ಸ್, ಬರ್ಸ ಬರ್ಸ ಬರ್ಸ, ಜೋರು ಬರ್ಸ. ಎಕಡೆ ಎಂಕ್ಲಿಲ್ಲದಂಚಿ ಬತ್ತನಿಗೆ ಇತ್ತೆ ಮುಲ್ಪ ಜೋರು ಬರ್ತದೆ. ಓ, ಏತ್ ಜೋರು ಬರೋದುಂಡು ದೇರೆ. ಅಂಚನೆ ಮುಲ್ಪ ಒಂಜಿ ಆನ್ಲೈನ್ ಕೂಲರ್ ಬುಕ್ಕಿಂಗ್ ಮಂತಿತ್ತಾಳೆ ನಮ್ಮ ಮಾಮನ ಮಗಲ್. ಅಂಚ ಅವು ಬತ್ತನ ಪಂಡದು ಐನ ಎಂಕ್ಲು ಮುಲ್ಪ ಮುಲ್ಪ ತೂವೊಂದುಲ್ಲ. ಎಂಚ ಬತ್ತುಂಡು, ಸರಿ ಉಂಡಾ ಇಜ್ಜಾ ಪೂರ ಎಂಕ್ಲು ತೂವೊಂದುಲ್ಲ. ಅಂಚನೆ ರಾತ್ರೆದ ಒಣಸ್ ಪಂಡ ಪೇರ್ಲ ದೋಸೆಲ ಮಂತಿತ್ತೆರ್ ಮಾಮಿ. ಅಂಚ ಅವಿನಿ ತಿನೊಂದುಲ್ಲ ಮಾತೆರ್ಲ ಕುಲ್ದು. ಪೇರ್ ಸೂಪರ್ ಆಪುಂಡು ದೋಸೆಗ್, ಬೆಲ್ಲ ಪೂರ ಪಾಡ್ದ್, ಏಲಕ್ಕಿ ಪೂರ ಪಾಡ್ದ್ ಅದನಗ. ಅಂಚ ಎನ್ನ ಜೋಕ್ಲೆಗ್ ದಾದನ ಆತ್ ಇಷ್ಟ ಇಜ್ಜಿ. ಪಂಡ ಎಲ್ಯ ಮಗೆ ತಿನ್ಪಿ, ಮಲ್ಲ ಮಗಕ್ ಆತ್ ಮಲ್ಲ ಇಷ್ಟ ಇಜ್ಜಿ. ಆಂಡಲ ಅಲ್ಪ ಪೋದು ಅದನಗ ಮಾತೆರ್ಲ ತಿಂದೆರ್, ಖುಷಿ ಆಂಡ್. ಹಾಯ್, ಗುಡ್ ಮಾರ್ನಿಂಗ್. ಇತ್ತೆ ಬೊಲ್ಪುಗು ಒಂದು ಒಂಚೂರು ವೀಡಿಯೋ ಮನ್ಪುಗ ವೀಡಿಯೋ ಮಂತೊಂತೆ. ಮದಿಮೆದ ಗೌಜಿಡ್ ಉಲ್ಲ. ನನ ಇನಿರ್ದೊಕ್ಕ ಬೇಲೆ ಸುರು ಆಪುಂಡು ಮದಿಮೆದ. ಅಂಚನೆ ನನ ಅಡೆಗ್ ಇಡೆಗ್ ಬಲಿಪುನನೇ ಆಂಡ್. ಅಂಚನೆ ನಿಕುಲು ಈ ವೀಡಿಯೋಸ್ ತೂವೊಂದು ಪೋಲೆ, ಅಪಗ ನಿಕ್ಲೆಗ್ ಗೊತ್ತಾಪುಂಡು. ಆಂಡ ಅಲ್ಪ ಅಲ್ಪ ಕೆಲವು ವೀಡಿಯೋಸ್ ಮಂತುದು. ಫ್ರೆಂಡ್ಸ್, ಎಂಕ್ಲು ಪೇಂಟೆಗೆ ಹೊರ ಬಿದಡಿಯ. ಪೇಂಟೆಗೆ ಹೋದು ಬರ್ಪ ಅಂದು ಜೋಕುಲು ಯಾನು ಇಶಾಕು ಕುಜಲ್ ದೆಪ್ಪರೆ ಹೋತೆ. ಬರೋಡಾತ್ರೆ ವಿಕಾಸ್ ಛಾಯೆ ಬರೋಂದಿಲ್ಲಿ. ಫ್ರೆಂಡ್ಸ್, ಒಂಜಿ ಡ್ರೆಸ್ ದೇತದ ಕೂಡ ಒಂಜಿ ಡ್ರೆಸ್ ಬಾರದು ಬಿದಡಿ ಇತ್ತೆ. ಇಂದೆ ಪುಚ್ಚ ಪರಂದು ನೆಟೆ ಎಂಕ್ಲೈಟ ತೂವರ ತಿಕ್ಕುಜಿ. ನೆಟೆ ಉಂಡು. ಏತಲು ಏತುಂಡು ಮಂಜಲ್ ಮಂಜಲ್ ನಿಕ್ಲೆ ತೋಜುನೆಜ್ಜ ಗೊತ್ತುಜಿ. ಝೂಮ್ ಅಂತ ತೋಜ್ಪವೆ. ಏತುಂಡು ಇಂದು ಪುಚ್ಚ ಪರಂದು. ಇಂಚ ಮಂಜಲ್ ಆಪುಂಡು. ತಿನೀರ ಖುಷಿ ಆಪುಂಡು. ಕಾಯನಾಗ ಇಂಚ ಮಾಮ ಕೊಯ್ಯಂದತ್ತೀನಿ ನಮ್ಮ ಮಗಕ್ಕ ಪೇಟೆಗೆ ಬಿದಾಡಿ ಹೋದು. ಅಲ್ಪಡ್ದು ಒಂಜಿ ಸಮ್ಮನ ಹೋರೆ ಹರ್ಷಿತನ ಎನ್ನ ಫ್ರೆಂಡ್ನ ಮಿಗ್ಗ್ಯಾನ ಅಡೆ ಪೋದೇಕ ವಿಡಿಯೋ, ಓಕೆನಾ? ಅಂಚನೆ ಮುಲ್ಪ ಇತ್ತೆ ಎಂಕ್ಲು ಪೋವೊಂದುಲ್ಲ. ನನ ಒಂತೆ ಇಪ್ಪುನಿ ಎತ್ತಾರೆ. ಪಂಡ ಎನ್ನ ಸಾರಿಗ್ ಕಾಜಿ ಸೆಟ್ ಆದಿಜ್ಜಂಡ್. ಅಂಚ ಊರುಡೆ ದೆಪ್ಪುಗ ಬಂದು ಪೋಯೆ. ಮುಲ್ಪ ಎನ್ನ ಊರುಡು ಸುಮಾರು ಯಾನ್ ನಾಡ್ದ್ ನಾಡ್ದ್ ಪೋಯಿನಿ, ಎಂಕ್ ತಿಕ್ಕಿನೇ ಇಜ್ಜಿ. ಸಾರಿ ಕೊನೊದು ಪೋಯೆ, ಆಂಡಲ ಎಂಕ್ ತಿಕ್ಕಿಜಿ. ಅಂಚ ಎನ್ನ ಊರುಡೆ ಓಲಾಂಡಲ ದೆಪ್ಪುಗ ಅಂದಿನಿ. ಅಂಚ ಎಂತು ಪೇಂಟೆಗ್ ಪೋವೊಂದು ಬರೊಂದು ಇಪ್ಪರೆ ಇಪ್ಪುಂಡು. ಫಂಕ್ಷನ್ ಪಂಡ ಅಂಚನೆ, ಮದಿಮೆ ಪೂರ ಇಪ್ಪುನಗ. ಅಂಚ ಎಂಕುಲು ಅಡೆಗ್ ಪೋಯ. ಪೋದು ಅಲ್ಪ ತೂಂಡ ತುಕ ಅಂದ್ ನೆನೆತ. ಅಂಚನೆ ಬ್ಲಾಕ್ ಆದಿತ್ತ್ಂಡ್, ಅಂಚ ಉಂತುದಿತ್ತ. ಅಪಗ ಒಂಜಿ ಆಕ್ಸಿಡೆಂಟ್ ಆಂಡ್. ಎಂಕ್ ಪಂಡ ವೀಡಿಯೋ ಪೂರ ಮನ್ಪರೆ ಎಂಕ್ ಪೋಡಿಗೆ ಆಂಡ್. ಐಕೋಸ್ಕರ ಯಾನ್ ವೀಡಿಯೋ ಮಂತಿಜ್ಜಿ. ಅಂಚೆ ನಾರ್ಮಲಿ ಆದಿತ್ತೆ. ಅಂಚನೆ ಇತ್ತೆ ಕಾಜಿದ ಅಂಗಡಿಗೆ ಇತ್ತೆ. ಕಾಜಿದ ಅಂಗಡಿಂದೆ ಪನಿಯರ ಆಪುಜಿ, ಮಾತ ಐಟಮ್ಲ ಮುಲ್ಪ ಉಂಡು. ಅಂಚನೆ ಯಾನ್ ಕಾಜಿ ಕೆಬಿತ ಪೂರ ದೆತ್ತೆ. ಅವೆನ್ ತೂಕ ಈ ವೀಡಿಯೋಡು ಎಂಕ್ ತೋಜ್ಪಾರ ಆವೊಂದಿಜ್ಜಿ. ಆಂಡಲ ನೆಕ್ಸ್ಟ್ ಯಾನ್ ಏಪನ ವೀಡಿಯೋಡು ಖಂಡಿತ ಆದ್ ತೋಜ್ಪಾವೆ. ಅಂಚನೆ ಎಂಕುಲು ಅಲ್ಪರ್ದ್ ಡ್ರೆಸ್ ಅಂಗಡಿಗ್ ಬತ್ತ. ಮಾಮನ ಮಗಲೆಗ್ ಕೆಲವು ಡ್ರೆಸ್ ಪರ್ಚೇಸ್ ಆವೊಡಿತ್ತುಂಡು. ಪಂಡ ಎಲ್ಲಂಜಲ ಅಂಚಿ ಪೋನಗ ಪತೊಂದು ಪೋರೆಗೋಸ್ಕರ. ಅಂಚ ಎಂಕುಲು ಕುಲೋಂದು ಅಲೆನ್ ಕಾತೊಂದು ಇಂಚ ಅಂಚ ಅಲ್ಪರ್ದ್ ಇತ್ತೆ ಎಂಕುಲು ಒಂಜಿ ಸಮ್ಮನಗ್ ಪೋವೊಡುಂದುಲ್ಲ. ಸಮ್ಮನಗ್ ಪೋರೆ ಅಂದನಗ ಅಲ್ಪ ವೀಡಿಯೋ ಮನ್ಪರ್ಲ ಎಂಕ್ ಆತುಜಿ ಅಂಚ. ಫ್ರೆಂಡ್ಸ್, ಎಂಕ್ಲು ಇಲ್ಲಡೆ ಬತ್ತ. ಫ್ರೆಂಡ್ಸ್, ಮದಿಮೆದ ಗೌಜಿ ಎನ್ನ ಮಾಮನ ಮಗಲ್ನ. ಪಂಡ ಯಾನ್ ಇತ್ತಿನ ಇಲ್ಲ ಮುಲ್ಪ ತಲೆ ಪೂರ. ಸೊ ಇಂದು ಪೂರ ಪಾಡ್ದಾಂಡು. ಎನೆ ಕಡೆ ಪಂಡಿತಿತ್ತೆ ದಾಯ್ತ ಉಂಡು ಅಂತ ಪನ್ಪೆ. ಅಂಚ ಇತ್ತೇನೆ ಪಂಡೆ. ತೆಂಗ್ಲೆಗ್ ಟೇಬಲ್ ಅಂಗಿ ಪೂರ ಹಾಕುದು ಹೊರ ಕ್ಲೀನ್ ಅನ್ಪುಗ ಅಂದು ಅಡಿತದ ಪೂರ ಅಂಡು. ತುಳಸಿ ರೆಡಿ ಆತಲ್. ಅಂಬಿ ಎರಿಪೆರೆ, ನೀರು ಒಯ್ಪೆರೆ. ಸರಿ, ನನ್ನ ಬೊಕ್ಕ ತಿಕ್ಕದ ಪಾತೆರಕ್ಕೆ. ತೂಲೆ ಫ್ರೆಂಡ್ಸ್, ಮದಿಮೆದ ಗೌಜಿ ಸುರು ಆಪುನೆ ಮುಲ್ಪರ್ದ್. ಎಂಚ ಪಂದ್ ಕೇನ್ವರ? ಒಂಜಿ ಜಾಲಗ್ ಅಂಬಿ ಅಡ್ತದಾನಗ ಇತ್ತೆದ ಟೈಮುಡು ಪೂರ ಫುಲ್ಲ್ ಜಾಲಗ್ ಮ್ಯಾಟ್ ಪೂರ ಪಾಡ್ದ್ ಅವೆನ್ ಒಂಜಿ ಉಂದು ಮಂತುದಿಪ್ಪುವೆರ್ ಅಂಚ ದುಂಬು ಪೂರ ಅಂಚ ಅತ್ತ್ ಮದಿಮೆ ಅಂದ್ ಪನ್ನಗ ನಾಲೈನ್ ಜನ ಸೇರ್ದ್ ಅಂಬಿ ಅಡ್ಪುನ ಪೊರ್ಲು ಅಂಚನೆ ಮುಲ್ಪ ಎಂಕುಲು ಯಾನ್ ಮಾಮಿ ಪೂರ ಸೇರ್ದ್ ಒಂಜಿ ಸೈಡ್ ಗ್ ಅಂಬಿ ಅಡ್ತ ಅಂಚನೆ ನನೊಂಜಿ ಸೈಡ್ ಅಂಚನೆ ಬಾಕಿ ಉಂಡು ಅಂಚ ಆ ಐಕ್ ಅಂಬಿ ಅಡ್ಪರೆಗೋಸ್ಕರ ಎಂಕುಲು ಮೂಲು ತಯಾರಿ ಮಂತೊಂದುಲ್ಲ ಪಂಡ ಹಳ್ಳಿ ಸೈಡ್ ಡ್ ಪೂರ ಇಂಚೆನೆ ಪೇಂಟೆ ಸೈಡ್ ಡ್ ಇತ್ ಪ್ಲಾಸ್ಟಿಕ್ ಪಾಡುವೆರ್ ಇತ್ತೆ ಅಂಚ ಹಳ್ಳಿ ಸೈಡ್ ಡ್ ಇತ್ತೆಲ ಅಂಬಿ ಅಡ್ಪುನ ಒಂಜಿ ಪೊರ್ಲು ತೂವರೆನೆ ಒಂಜಿ ಖುಷಿ ಅಂಚ ಎಂಕ್ಲ ಮಸ್ತ್ ಇಷ್ಟ ಅಂಬಿ ಅಡ್ಪುನು ಪಂಡ ಅಂಚನೆ ಆ ಸೈಡ್ ಡ್ ಮಾಮನಕುಲು ಒಂಜಿ ದೊಂಪ ಪಾಡ್ರೆ ಉಂಡು ಎಂಕ್ಲೆ ಪಂಡ ಇತ್ತೆ ಸೀಟ್ ಪಾಡ್ನೆಡ್ದಾವರ ಉಲಾಯಿರ್ದ್ ಒಂಜಿ ದೊಂಪ ಪಾಡೊಡಾಪುಂಡು ಮದಿಮಲೆಗ್ ಪೊಗ್ಗರೆಗೋಸ್ಕರ ಅಂಚ ಎಲ್ಯೆಡ್ ಆ ದೊಂಪಗೋಸ್ಕರ ಅಕುಲಲ್ಪ ಆ ಸೈಡ್ ಡ್ ದೊಂಪ ಪಾಡ್ಯೆರೆ ಎಂಚಿನ ಮಾತ ಬೋಡು ಅವೆನ್ ಪೂರ ರೆಡಿ ಮಂತೊಂದುಲ್ಲೆರ್ ನಿಕ್ಲೆಗ್ ತೋಜೊಂದಿಪ್ಪು ಅಂಚ ರೆಡಿ ಮಂತೊಂದುಲ್ಲೆರ್ ಅಂಚನೆ ಎಂಕ್ಲ ಪೂರ ಬೇಲೆ ಆಪಿನ ಪೊರ್ತುಗು ಎನ್ನ ಮಾಮಿ ಬೆಚ್ಚ ಬೆಚ್ಚ ಜೀರಿಗೆದ ಕಷಾಯ ಕೊನತ್ ಕೊರಿಯೆರ್ ಅಂಚ ಅವೆನ್ ಪರಿಯೆರೆಂದ್ ಎಂಕುಲು ಮುಲ್ಪ ಬತ್ತುದು ಕುಲ್ಲಿಯ ಬಚ್ಚಿದ್ ಪೋಂಡು ಅಂಬಿ ಅಡ್ಪುನ ಪೊರ್ತುಗು ಅಂಚ ಒಂತೆ ಬಾಕಿ ಉಂಡು ನೆಕ್ಸ್ಟ್ ಮನದಾನಿ ತೂಕಂದ್ ಎಂಕುಲು ಉಲ್ಲ. ಹಾಯ್ ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ಕುಡ ಮನದಾನಿ ಬೊಲ್ಪುಗು ವೀಡಿಯೋ ಮಂತೊಂದುಲ್ಲೆ. ಅಂಚನೆ ಅಂಬಿ ಅರ್ಧವಸಿ ಅಡ್ತುದಿತ್ತ ಅಂಚ ಅರ್ಧ ಬಾಕಿ ಆದಿತ್ತಿನ ಅಂಚ ದೊಂಪದ ಬೇಲೆ ಪೂರ ಆವೊಂದುಂಡು ಅವು ಆಯಕನೆ ಅಡಿಪೊಲಿ ಇಂದ್ ಪನೊಂದುಲ್ಲೆರ್. ಆಂಡಲ ಎಂಕುಲು ಪ್ರಯತ್ನ ಮಂತ ಅವು ದೊಂಪ ಮಿತ್ತುಗ್ ಆತುಂಡತ ತಿರ್ತುಗ್ ಆತುಂಡೆ ದೊಂಪ ಮಿತ್ತ್ ಬಾಕಿ ಮಾತ್ರ ಅಂದ್ ಪಂಡುದು ಒಂತೆ ಒಂತೆ ಫಸ್ಟ್ ಒರ ಅಡ್ತುದು ಬುಡ್ಕ ಅಂದ್ ಪಂಡುದು ಮುಲ್ಪ ಯಾನ್ ಮಾಮಿಲ ಅಡ್ತೊಂದುಲ್ಲ. ಕುಡೊಂಜಿ ಮಾಮಿ ಬರೊಡತ್ರೆ ಆರ್ ಬನ್ನಗ ಚೂರು ಲೇಟ್ ಆವು ಪಂಡೆರ್ ಅಂಚ ಎಂಕುಲು ಸುರು ಮಂತ ಪಂಡ ಕುಡೊಂಜಿ ಮಾಮಿ ಮುಲ್ಪ ಮಿತ್ತ್ ಇಲ್ಲ ಇತ್ತಿನಡ್ದವರ ಕೈತಲೆ ಅಂಚ ಎಂಕುಲು ರಡ್ಡ್ ಜನ ಒಂತೆ ಅಡಿಪರೆ ಸುರು ಮಂತ ದಾಯೆ ಪಂಡ ಒಂತೆ ಇತ್ತಿನ ಆತೆ ಅಡಿಪರೆ ಅಂಚ ಅವೆನ್ ಒರ ಫಿನಿಶ್ ಮನ್ಪುಗ ಅಂದುಲ್ಲ. ಫ್ರೆಂಡ್ಸ್ ದಾಲ ನೆನೆಪೊರ್ಚಿ ಪಂಡ ಯಾನ್ ಫುಲ್ ಡೇ ಎಂಕ್ ವೀಡಿಯೋ ಮಂತೊಂದಿಪ್ಪರೆ ಎಂಕ್ ಸಾಧ್ಯ ಇಜ್ಜಿ ಪಂಡ ಏರ್ಡ ಪನ್ಪುಲಕಲ ಇಜ್ಜಿ ವೀಡಿಯೋ ಮನ್ಪುಲೆ ಪಂಡ ಮಾತೆರ್ಲ ಮದಿಮೆದ ಬೇಲೆಡ್ ಬ್ಯುಸಿ ಆದಿತ್ತಿನಡ್ದಾವರ ಎನ್ನ ವೀಡಿಯೋ ಮನ್ಪುಲೆ ಎನ್ನ ವೀಡಿಯೋ ಮನ್ಪುಲೆ ಅಂದ್ ಪನಿಯರೆ ಸಾಧ್ಯ ಇಜ್ಜಂದಿನಡ್ದಾವರ ಯಾನೇ ಚೂರು ಚೂರು ವೀಡಿಯೋ ಮಂತುನೆ ಅಂಚ ಎನ್ನ ಮಗಟ ಚೂರು ಕೊರ್ತೆ ಪಂಡ ಆಯಗ್ ಮಸ್ತ್ ಕ್ಲಿಯರ್ ಆದ್ ವೀಡಿಯೋ ಮನ್ಪರೆ ಆಪುಜಿ ಆಯೆ ಅಲ್ಪರ್ದ್ ವೀಡಿಯೋ ಮನ್ಪೆ ಐಕೋಸ್ಕರ ಯಾನ್ ಜಾಸ್ತಿ ಆಯಡ ಕೊರೊಂದಿಜ್ಜಡ. ಅಂಚನೆ ಮುಲ್ಪ ದೊಂಪ ರೆಡಿ ಆವೊಂದುಂಡು ಮಾಮ ಇಂಚ ಇಂಚ ಮನ್ಪೊಡು ಪನೊಂದುಲ್ಲೆರ್ ಮಾಮನ ಜೋಕುಲ್ಡ ಅಕ್ಲು ಪೂರ ರೆಡಿ ಮಂತೊಂದುಲ್ಲೆರ್. ಅಂಚನೆ ಡೆಕೋರೇಷನ್ ಮನ್ಪರೆ ಈ ಸ್ಟೇಜ್ ಪಾಡ್ಯೆರೆ ಒಂಜಿ ದಿನ ದುಂಬೆ ಬತ್ತಿತ್ತೆರ್ ಅಂಚ ಸ್ಟೇಜ್ ಗ್ ಪೂರ ರೆಡಿ ಮಂತೊಂದುಲ್ಲೆರ್ ಎನ್ನ ಫ್ರೆಂಡ್ ನ ಮೆಗ್ಯೆ ಅಲ್ಪ ಇಪ್ಪುನು ಉಂದು ಸ್ಟೇಜ್ ರೆಡಿ ಮನ್ಪರೆ ಪೂರ ಅಕ್ಲೆ ಬತ್ತುನು ಅಂಚ ಅಂಚನೆ ಸ್ಟೇಜ್ ರೆಡಿ ಆವೊಂದು ಉಂಡು ಮುಲ್ಪ ರೆಡಿ ಆಯಿನೆಡ್ದ್ ಬೊಕ್ಕ ಅಕ್ಲೆಗ್ ಒರ ಚಾಯ ಕೊರೊಡು ಅಂದ್ ಪಂಡುದು ಚಾಯಗ್ ಮುಲ್ಪ ಎಂಕುಲು ರೆಡಿ ಮಂತೊಂದುಲ್ಲ ಬಜ್ಜಿಲು ಪೂರ ಬಜ್ಜಿಲು ಪೂರ ರೆಡಿ ಆಂಡ್ ನನ ಅವೆನ್ ಅಕ್ಲೆಗ್ ಕೊರ್ಪುನ ಒಂಜಿ ಬೇಲೆ ಅಂಚ ಒರ ಪೇಂಟೆಗ್ ಪಿದಡೊಂದುಲ್ಲ. ಕೂಡ ಪೇಟೆ ಬಿದಡಿಯ ಅಂತ ಸಾಮಾನು ಹೊಡಿತೇನೆ ಎರಡು ಜನ ಬಿದೆ ಪಿರವುದುಲ್ಲೆ ಯಾನ್ ಎದುರು ಕೊಡದೆ ಡ್ರೈವರ್ ದುಲ್ಲೆ ಕೋಡೆ ಪೋದಿತ್ತ ಕೋಡೆಲ ಕೆಲವು ಬಾಕಿ ಅಲ್ಲ ಅಂಚ ಇನಿ ಪೋದು ಕೂಡ ಪದೊಂದು ಅರ್ಥ ಬಿದಾರ್ತ ಭಾವನಕಲೊಟ್ಟಿಗೆ ಭಾವನಕಲು ಆಯ್ತು ಹೋದದ್ದು ಎತ್ತು ಕೊರ್ಪೆರು ತೂ ಹೊಡಿತೆ ಬಿದಾರ್ದೆ ಭಾವನಕಲೊಟ್ಟಿಗೆ. ಫ್ರೆಂಡ್ಸ್ ಯಾನ್ ತಮಾಸೆ ಪನ್ನಿನೆ ಪಂಡ ಎಂಕುಲು ಇತ್ತೆ ಎನ್ನ ಮಾಮನ ಮಗಲ್ ಒರ್ತಿ ಕುಡ್ಲಡ್ದ್ ಬರ್ಪುನಾಲ್ ಉಲ್ಲಾಲ್ ಅಂಚ ಎಂಕುಲು ಪೇಟೆಗ್ ಪೋವೊಂದುಲ್ಲ ಅಂಚ ಅಲೆನ್ ಲೆತೊಂದು ಬತ್ತಿಲೆಕಲ ಆಪುಂಡು. ಅಂಚನೆ ಮಾಮನ ಜೋಕುಲು ಒಂಜೇ ಲೆಕದ ಡ್ರೆಸ್ಸ್ ಪಾಡೊಂದುಲ್ಲೆರ್ ಮದಿಮೆಡ್ ಅಂಚ ಅಕ್ಲೆಗ್ ಜೋಡು ಪೂರ ದೆಪ್ಪರೆ ಪೋವೊಂದುಲ್ಲ ಅಂಚ ಎನ್ನ ಮೆಗ್ಗೆಲ ಪಂಡೆ ಎಂಕಲ ಜೋಡಾವೊಡು ಇಂದ್ ಪಂಡುದು ಅಂಚ ಯಾನ್ಲ ಅಕ್ಲ್ನೊಟ್ಟಿಗೆ ಪರ್ಚೇಸ್ ಗ್ ಪೋವೊಂದುಲ್ಲೆ. ಫ್ರೆಂಡ್ಸ್ ದೊಂಬು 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 ಎಂಕುಲು ಏಪ ಬತ್ತದೆ ಏಪ ಬತ್ತದ ಏಪ ಬತ್ತದ ಕಾಜಿ ಪೂರ ದೇತೊಂಡ ಕಾಜಿ ಸೂಪರ್ ಉಂಡು ಕಾಜಿ ಇಲ್ಲಡೆ ಮೊತ್ತ ಸೂಪರ್ ಏತ ಏತ್ ದೆಪ್ಪೆ ನಿಂಕೆ ಗೊತ್ತಿಲ್ಲ ಸುಮಾರು ಸೆಟ್ ದೆತ್ತ ಮಾತೆರೆಗ್ಲ ದೆತ್ತ ಕಾಜಿ ಪೂರ ಕಾಜಿ ಜೋಡು ಪೂರ ಎಲ್ಲೆ ಎಲ್ಲೆ ಮಂಜಲ್ ಎನ್ನ ಲಾವಣ್ಯನ ಎಲ್ಲಂಜಿ ಮದಿಮೆ. ಅಂಚನೆ ಮುಲ್ಪ ಅರ್ಧವಸಿ ಸ್ಟೇಜ್ ರೆಡಿ ಆಂಡ್ ನನ ರಾತ್ರೆದ ಪ್ರೋಗ್ರಾಮ್ ದಾಯ್ತಂದ್ ತೂಕ ಅವು ನೆಕ್ಸ್ಟ್ ವೀಡಿಯೋ.